ನಮಸ್ತೆ ಮಾತೆರ್ಲ ಎಂಚೊಲ್ಲರು ಇಂತ ಬಿಟ್ಟುಡು ನಮ ಒಂಜಿ ಭಗವತಿ ಕ್ಷೇತ್ರದ ಬಗ್ಗೆ ತಿಳಿಯೋನ್ಗ. ಅವೇ ಕೇರಳದ ಪಾಲಕ್ಕಾಡ್ ಜಿಲ್ಲೆದ ಮಣಪ್ಪುಳ್ಳಿ ಕಾವು ಭಗವತಿ ದೇವಸ್ಥಾನ. ಈ ದೇವಾಲಯದ ಪ್ರಧಾನ ದೇವತೆ ಭಗವತಿ. ಈ ದೇವಸ್ಥಾನದ ಮೂಲಕತೆ ದಾದ ಬಂದು ಇಂತ ವಿಡಿಯೋದ ಮುಖಾಂತರ ತಿಳಿಯೋನ್ಗ. ಐದುಮು ನಿಕ್ಲಿ ಈ ಚಾನಲ್ಗೆ ಫಸ್ಟ್ ಟೈಮ್ ವಿಸಿಟ್ ಕೊರ್ಪಿನಿ ಅಂಡ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋ ಗುಂಜಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಕಥದ ಪ್ರಕಾರ ದುಂಬುಗು ಶೋಗನಾಶಿನಿ ಪನ್ಪುನ ನದಿ ದಂಡೇಡು ಬ್ರಾಹ್ಮಣ ಸಮುದಾಯದಕ್ಕಲೆ ಹೆಚ್ಚಾದ ಜೀವಿಸೊಂದು ಇತ್ತಿನ ಕಾಲಾವು. ಅಂಚಾದು ಅಕಲು ಆ ನದಿ ದಂಡೇಡು ಯಾಗ ಯಜ್ಜನ ಮಂತೊಂದು ಇತ್ತೆರಿಗೆ. ಇಂಚಾದು ಈ ಜಾಗ ಮಸ್ತ್ ಪವಿತ್ರ ಆದ ಇತ್ತಂಡು. ಈ ಬ್ರಾಹ್ಮಣ ಕುಟುಂಬಡು ಶಕ್ತಿ ದೇವಿನ ಕಟ್ಟ ಭಕ್ತೆ ಆಯ್ನ ಬ್ರಾಹ್ಮಣಿ ಒರಿಯೇ ಆಯ್ನ ಇಲ್ಲದ ಮಡಪಳ್ಳಿಡು ಪಂಡ ಅಡಿಗೆ ರೂಮುಡು ಏಪಲ ದೇವಿಗೆ ಪ್ರಾರ್ಥನೆಯನ್ನು ಸಲ್ಲಿಸಾವೊಂದು ಇಪ್ಪೆಗೆ. ಅವು ಮಾತ್ರ ಅತ್ತಂದೆ ಆಯೇ ಯಾಗ ಯಜ್ಞಾದಿನ ಮಲ್ತೊಂದು ಇಪ್ಪುವೆಗೆ. ಇಂಚಾದು ಆ ಜಾಗ ಏತು ಪವಿತ್ರ ಆದ ಇತ್ತಂಡ ಅಂಚನೆ ಆಯನ ಇಲ್ಲಲ ಮಸ್ತ್ ಪವಿತ್ರ ಆದ ಇತ್ತಣಿಗೆ. ಅಂಚಾದು ಭಗವತಿ ದೇವಿ ಆ ಇಲ್ಲಡೆ ನಿಲೆಸಲು ಪನ್ಪುನವು ನಂಬಿಕೆ. ಆ ಇಲ್ಲಿತ್ತಿನ ಜಾಗಡೆ ಇತ್ತೆ ಮನಪ್ಪುಳ್ಳಿ ಭಗವತಿ ದೇವಸ್ಥಾನ ಉಂಡು. ನನ್ನ ಭಗವತಿ ದೇವಿ ದಾಯಿಗೆ ಮೂಲು ನೆಲೆಯಾಣ ಪನ್ಪುನಿಗೆ ಸಂಬಂಧಪಟ್ಟಿಲೆಕ್ಕ ಭಾರಿ ಪ್ರಚಲಿತಡು ಇಪ್ಪುನ ದಂತಕತೆ ಪಂಡ ದುಂಬುದ ಕಾಲಡು ನೀಲನ್ ಪನ್ಪುನ ರಾಕ್ಷಸೆ ಈ ಜಾಗದ ಜನಕ್ಲೆಗೆ ತೊಂದರಿನ ಕೊರೊಂದಿಪ್ಪುವಿಗೆ. ಈ ರಾಕ್ಷಸನ ಸಂಹಾರ ಮಲ್ಪೆರೆ ದೇವಿ ಭೂಮಿಗೆ ಜತ್ತು ಬತ್ತೇರು ಪನ್ಪುನವು ನಂಬಿಕೆ. ಈ ಊರ್ದ ಜನಕುಲು ಸುರುಕು ಭಗವಾನ್ ವಿಷ್ಣುವಿನ ರೂಪ ಆಯ್ನ ಪರಶುರಾಮಡ ರಾಕ್ಷಸನಿರ್ದು ಮುಕ್ತಿ ಕೊರ್ಪುಲೆಕ ಕೇನುನ್ಮೇರು ಆಂಡ ಪರಶುರಾಮ ಈ ಪೊರ್ತುಗು ಆಯುಧನ ತಿರ್ತದೀದು ಧ್ಯಾನ ಮಲ್ತೊಂದು ಇಪ್ಪುರಿಗೆ. ಗ್ರಾಮಸ್ಥರಿಗೆ ಸಹಾಯ ಮಲ್ಪೆರೆ ಆಪುಜಿಗೆ. ಅಪಗ ಪರಶುರಾಮ ಶಿವದೇವರನ ಮೊರೆ ಪೊಪ್ಪುಲೆಕ ಪನ್ಪೆರಿಗೆ. ಅಪಗ ಶಿವದೇವರು ನೀಲನ್ ಪನ್ಪುನ ರಾಕ್ಷಸನ ವಧೆ ಮಲ್ಪೆರೆ ಭದ್ರಕಾಳಿ ದೇವಿಗೆ ಪನ್ಪೆರು. ಭದ್ರಕಾಳಿ ದೇವಿ ರಾಕ್ಷಸನ ಸುಲಾಬಡು ಸೋಲಿಸಾದ ಜನಕ್ಲಿಗೆ ಆಯನ ಕೈಡ್ದು ರಕ್ಷಣೆಯನ್ನು ಮಲ್ಪೊಲು. ಆ ದಿನನೇ ಭದ್ರಕಾಳಿ ದೇವಿ ಮನಪ್ಪುಳ್ಳಿ ಭಗವತಿನ ರೂಪನ್ನು ಧರಿಸಿದ ಭಕ್ತರನ್ನ ಕಾಪೆರೆಗೋಸ್ಕರ ಅವೇ ಜಾಗೇಡೆ ನೆಲೆಯಾಯಲು. ನನ್ನ ಈ ಭಗವತಿ ಕ್ಷೇತ್ರ ಬಾರಿ ಪಿರಾಕದ ಕ್ಷೇತ್ರಡು ಒಂಜಿಂದೆ ಪನುಲಿ. ಮುಲ್ತ ಮೂರ್ತಿದ ಬಣ್ಣ ಕಪ್ಪು. 4 ದೇವಿನ ರೂಪನ ತೋಜಾದೇರು. ಒಂಜಿಕೈಟು ಶೂಲಂ, ಕುಡುಂಜಿಕೈಟು ತಲೆಬುರುಡೆ, ಕುಡುಂಜಿಕೈಟು ಗದೆ, ಬುಕುಂಜಿಕೈಟು ಕಡ್ಗನ ಪತೊಂದಿನಂಚಿನ ರೂಪ. ನನ್ನ ದೇವಿನ ಮೂರ್ತಿಡು ನಮಕ್ 4 ಮಲ್ಲ ಕೂಲಿ ತುಯ್ಯರು ತಿಗುಂಡು. ಒಂದು ಅಧರ್ಮದ ವಿರುದ್ಧದ ಅಸಹಿಷ್ಣುತೆಯನ್ನು ತೋಜಾವುಂಡು. ನನ್ನ ಭಗವತಿನ ವಾಹನ ಪ್ರೇತ. ನನ್ನ ದೇವಿಗೆ ಏಪಲ ಭಾರಿ ಪೊರ್ಲುದ ಆಭರಣಡು ಅಲಂಕಾರ ಮಲ್ತದ ಚಿತ್ರಿಸಾವೆರು. ನನ್ನ ದೇವಿ ತುಯ್ಯರು ಪ್ರಕಾಶಮಾನವಾದ ಪೊರ್ಲುದ ರೂಪ ಆಂಡಲ ಒಟ್ಟಿಗೆ ರೌದ್ರ ಅವತಾರ ನೋಟಲ್ನ ಈ ಮೂರ್ತಿ ತೋಜಾವುಂಡು. ಇಂದು ಮನಪ್ಪುಳ್ಳಿ ಭಗವತಿ ಕ್ಷೇತ್ರದ ಬಗ್ಗೆ ಚೂರು ಮಾಹಿತಿ. ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಡ ವಿಡಿಯೋ ಗುಂಚಿ ಲೈಕ್ ಕೊರ್ಲೆ ಆಂಚನೆ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.